ನಮಸ್ಕಾರ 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 ಬಂತುಲೆ ನಿಖಿಲ್ನೊಟ್ಟಿಗೆ ಒಂಚಿ ಮಸ್ತ್ ಪೆರ್ಮೆದ ವಿಚಾರ ಪಟ್ಟೊಂದುಲ್ಲೆ ತುಲೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ತುಳುನಾಡ್ದ ಮಸ್ತ್ ಪುಗರ್ತ ಪಡಿನ ತುಳು ಚಿತ್ರಡು ಅವಲ ಒಂಚಾದಿತ್ತದು ಅವೇ ಟೀಮರ್ದು ಕೊಡಂಜಿ ವಿಭಿನ್ನ ಬಹು ನಿರೀಕ್ಷಿತ ಸೂಪರ್ ಹಿಟ್ ತುಳು ಚಿತ್ರ ಹಿಂದೆ ಪಡ್ಪಿನಂಚಿನ ಪುಗರ್ತ ಪಡೆಯಂಚಿನ ಮಿಡ್ ಕ್ಲಾಸ್ ಫ್ಯಾಮಿಲಿ ಚಾಕ್ಲೇಟ್ ವೀರೋ ನಮ್ಮ ಆತ್ಮೀಯರು ಮೋಖ್ಯದ ಶ್ರೀಯುತ ವಿನೀತ್ ಕುಮಾರ್ ಅಂಚನೆ ಪುನಾದ ಸಮತಾ ಅಮೀನ್ ನಟನೆ ಮಲ್ತದು ರಾಹುಲ್ ಅಮೀನ್ ನಿರ್ದೇಶನ ಮಲ್ದಿನಂಚಿನ ಬಸ್ತ್ ಊರೊರ್ಮೆ ಪುಗರ್ತೆ ಪಡಿನಂಚಿನ ತುಳು ಚಿತ್ರ ಮಿಡ್ ಕ್ಲಾಸ್ ಫ್ಯಾಮಿಲಿ ನಿಖಲ ದುಂಬತಿಕ್ಕದು ಓದೋ ಬರ್ಪಿನ ಜನವರಿ ತಿಂಗಳದ 14వ ತಾರೀಕಿಗೆ ಶನಿವಾರ ಅಂಚಿನಿ 15వ ತಾರೀಕಿಗೆ ಐತಾರದಾನಿ ದುಬೈ ಅಬುಧಾಬಿ ಅಲೇನ್ ರಾಸಲ್ ಕೈಮಾ ಶಾರ್ಜಾದ ನಿಖಲ ನೆಚ್ಚಿನ ಕೈತಲ್ದ ಚಿತ್ರಮಂದಿರದಲ್ಲಿ ವಿಶೇಷ ಪ್ರದರ್ಶನ ತೋಜೊಂದುಂಡು ಬಂತುಲೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ದಿಕ್ಕುಲ್ಲಾಬಲಿ ನಿಖಲ ಇಲ್ಲದ ಕೈತಲ್ದ ಎತ್ತೊಂದು ಬಲಿ ಮರಪೊಚ್ಚಿ ಜನವರಿ 18 ಜನವರಿ 19 ಸ್ಪೆಷಲ್ ಶೋ ನಿಖಲ ಮೌಖ್ಯದ ವಿನೀತ್ ಕುಮಾರ್ ಒಟ್ಟಿಗೆ ಗಿಂದಾದ ಕೊರ್ಲೆ ಬಂತುಲೆ ಟಿಕೆಟ್ಗೋಸ್ಕರ ಇತ್ತೇನೆ ಪೂಕೊರ್ಲಿ 0502961617 ನಿಖಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಳಿ ಮರಪೊಚ್ಚಿ ಟಿಕೆಟ್ ಬುಕ್ ಮಾಡ್ಲಿ ಚಿತ್ರ ತೋಲೆ ಸ್ವಲ್ಪ